ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ರಾಮದೀಪ್ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಸ್ವಾಗತ. ಯಾನೊಂಜಿ ಇಲ್ಲಡೆ ಎಣ್ಣೆ ಮಲ್ಪುನೆ ನಿಕ್ಲಿಗೆ ತೋಜಪಾವೊಂದುಲ್ಲೆ. ಪಂಡ ಕೆಲವು ತಪ್ಪುಲೇನು ಕೆಲವು ದೈಕ್ಲೇನ್ ಪೂರ ದೆತೊಂದು ಎಣ್ಣೆ ಮಲ್ತು ತೋಜಪಾವೊಂದುಲ್ಲೆ. ಉಂದು ಎಣ್ಣೆ ನಿಕ್ಲೆಗ್ ದಾಯ ಆಪುನ್ ಪಂಡ ದಾಯ ಉಪಯೋಗ ಆಪಿನ್ ಪಂಡ ಈ ತರೆ ಕುಜಲ್ ಕೆಲವೆರ್ನ ತಾಲುಂಡು ಬೊಕ್ಕ ಕೆಲವೆರ್ನ ತರೆ ಕುಜಲ್ ಬೇಗ ಎಲ್ಯ ಪ್ರೈಡ್ ಬೊಲ್ದಾಪುಂಡು ಅಂಚನೆ ಕೆಲವೆರೆಗ್ ತರೆ ಕುಜಲ್ ಉದ್ದ ಬರ್ಪುಜಿ ಅಂಚಿನ ತಕುಲು ಪೂರ ಈ ಎಣ್ಣೆನ್ ಪಾಡ್ಂಡ ನಿಕ್ಲೆ ಮಸ್ತ್ ಉಂದು ಉಪಯೋಗ ಆಪುಂಡು. ಇಂದು ಎಣ್ಣೆ ಮಲ್ಪರೆ ಮಸ್ತ್ ಸುಲಭ ಉಂಡು. ನಿಕುಲ ನೆನ್ ಇಲ್ಲಡೆ ಮಲ್ಪೊಲಿ. ಬಲೆ ಯಾನ್ ದಾದ ಪೂರ ದೆತೊಂದೆ ಪಂದ್ ತೋಜಪಾವೆ ತೂಕ. ಉಂದು ಯಾನ್ ನಿಕ್ಲೆಗ್ ಒವು ದೆತೊಂದೆ ಪಂದ್ ಗುರ್ತಗೋಸ್ಕರ ಇತ್ತೆ ತೋಜಪಾವೊಂದುಲ್ಲೆ. ನೆತ್ತ ನುಂಗದಿ ಅಂತ ರೆಡಿ ಮಲ್ತುದು ನಿಕ್ಲೆಗ್ ಐನ್ಲ ಯಾನ್ ತೋಜಪಾವೆ. ಉಂದು ಗರ್ಗ ಗರ್ಗನ್ ಪಾಡ ಇಡಿಯೇ ಪಾಡೋಡು ಫುಲ್ಲು ಐನ್ ಶೋಕು ದಿಕ್ಕುದು ಬೊಕ್ಕ ನುಂಗವನು. ಇಂದು ನೆಲನೆಲ್ಲಿ ಇಂದು ನಮ್ಮ ಜೀವದ ಸಂಪು ನೆತ್ತ ನಮ್ಮ ಕಷಾಯ ಮಲ್ತುದ್ಲ ಪರ್ಪ ನಿಕ್ಲೆಗ್ ಗೊತ್ತಿಪ್ಪು. ಅಂಚನೆ ಇಂದು ತಿಮರೆ ತಿಮರೆದ ಮಾತೆರೆಗ್ಲ ಗುರ್ತುಂಡು. ತಿಮರೆ ಜ್ಞಾಪಕ ಶಕ್ತಿಗ್ಲ ಆಪುಂಡು. ಅಂಚನೆ ಚಟ್ನಿಲ ಮಲ್ಪು ನಮ ಇತ್ತ ಇತ್ತನೆ ಯಾನ್ ಎಣ್ಣೆಗ್ಲ ದೆತೊನೊಂದುಲ್ಲೆ. ಮದ್ರಿಂಗಿದ ತಪ್ಪುಲ ದೆತೊನೊಂದುಲ್ಲೆ. ಮದ್ರಿಂಗಿದ ತಪ್ಪು ಯಾನ್ ಜಾಸ್ತಿ ದೆತೊನೊಂದಿಜ್ಜಿ. ಇತ್ತೆ ನಿಕ್ಲೆಗ್ ಯಾನ್ ತೋಜಪಾಯ್ತೆ ರಡ್ಡ್ ಎಸಲ್ ಆತ್ ಮಾತ್ರ ಪಾಡೊಂದುಲ್ಲೆ. ಬೊಕ್ಕ ಬೇವುಡ್ ಸೊಪ್ಪು ಒಗ್ಗರಣೆ ಸೊಪ್ಪು ಬೇವುಡ್ ಸೊಪ್ಪು ಯಾನ್ ಜಾಸ್ತಿ ದೆತೊನೊಂದುಲ್ಲೆ. ಐತ ಇರೆನ್ ಪಾಡ್ನಾಂಡ್ ಐನ್ ಜಾಸ್ತಿ ದೆತೊನೊಂದುಲ್ಲೆ. ಶೋಕು ನುಂಗುಡು ಅವ್ಲ. ಅಂಚನೆ ದಾಸವಾಳ ದಾಸವಾಳ ನಮಕ್ ಎಣ್ಣೆ ಜಾಸ್ತಿ ಕಪ್ಪು ತೋಜುನವೆ ದಾಸವಾಳ ಸರಿ ನುಂಗುಡವು. ಅವು ತರೆ ಕುಜಲ್ ಜಾಸ್ತಿ ಕಪ್ಪಾಯೆರೆ ಹೆಲ್ಪ್ ಮಲ್ಪುನ ಅವ್ವೆ ನಮಕ್. ದಾಸವಾಳ ಯಾನ್ ಒಂಜಿ ಒಂಜಿ ಏಳು ಎನ್ಮ ದಾಸವಾಳ ದೆತೊಂದೆ. ನಮ್ಮ ದೇವೆರೆಗ್ ದೀದ್ ಬೊಕ್ಕ ಐನ್ ದಕ್ವದ್ ಐನೆ ನುಂಗರೆ ದೀತೇನೆ. ಸರಿ ನುಂಗೋಡು ಮಾತ್ರ ದಾಸವಾಳ. ಅವು ಮಿಕ್ಸಿ ಪಾಡ್ನಗ ಪೊಡಿ ಆವೊಡು. ಅವು ಚಂಡಿ ಚಂಡಿ ಒರಿಯೆರೆ ಬಲ್ಲಿ. ಚಂಡಿ ಚಂಡಿ ಒರಿನ ಅವು ನ್ಯೂಲಿ ನ್ಯೂಲಿ ಆಪುಂಡು ಎಣ್ಣೆ. ಐಕ್ ಅವು ಸರಿ ನುಂಗೋಡು. ಅನ್ನೆಟ್ ಗರ್ಗ ನೆಲನೆಲ್ಲಿ ತಿಮರೆ ಉಂದು ಪೂರ ಒಂಜೊಂಜಿ ಪುಂಡಿ ದೆತೊಂದೆ. ಅಂಚನೆ ಒಗ್ಗರಣೆ ಸೊಪ್ಪುನು ರಡ್ಡ್ ಪುಂಡಿ ದೆತೊಂದೆ ಒಂತೆ ಜಾಸ್ತಿಗೆ ತೊಂದೆ. ಅಂಚನೆ ಮದ್ರೆಂಗಿದ ತಪ್ಪು ರಡ್ಡ್ ಎಸಲ್ ಮಾತ್ರ ಅವು ನಿಕುಲು ಇಜ್ಜಿಂಡ ಸ್ಕಿಪ್ಲ ಮಲ್ಪೊಲಿ. ಪೂರೆಲ್ನ ಇತ್ತೆ ಯಾನ್ ನುಂಗಾದ್ ದೆತೊನೊಂದುಲ್ಲೆ. ತೂಲೆ ಉಂದು ಪೂರ ಯಾನ್ ನುಂಗದ್ ದೆತೊಂದಿನ. ದುಂಬುಗು ನೆಕ್ಕ್ ಸರಿ ದುಂಬುದ ಪೆಟ್ಟ್ ಬೂರ್ದುಂತೊಲೆ. ನೆತ್ತ ಬೇರ್ ಸಮೇತ ಪಾಡೊಂದುಲ್ಲೆ ಯಾನ್. ಪೂರ ಒಯಿನ್ಲ ದಕ್ಕೊಂದಿಜ್ಜಿ. ಬೇರ್ ಸಮೇತ ಪಾಡ್ದೆ ಮಾತೆತ್ತಲ. ನೇನಿತ್ತೆ ಯಾನ್ ಕಟ್ ಮಂತ್ ತುಂಡು ತುಂಡು ಮಲ್ತ್ ದೆತೊನೊಂದುಲ್ಲೆ. ನೆನ್ ಮಿಕ್ಸಿ ಪಾಡ್ದ್ ಯಾನ್ ಪೊಡಿ ಮಲ್ಪುವೆ. ಪಂಡ ನಿಕ್ ನೀರ್ ಪಾಡ್ರೆಜಿ ನೀರ್ ಪಾಡಂದೆನೆ ಮಿಕ್ಸಿಡ್ ಕಡೆಂಡಾಂಡ್ ಪೊಡಿ ಪೊಡಿ ಬರೊಡವು. ಪಂಡ ನೇನು ಪೊಡಿ ಆಯಿನೆ ನಮ ಎಣ್ಣೆಗ್ ಪಾಡ್ದ್ ಬೊಕ್ಕ ಬೆಚ್ಚ ಮಲ್ಪರೆ. ಇತ್ತೆ ಯಾನ್ ಪೊಡಿ ಮಲ್ತ್ ಕನತೆ. ಪೊಡಿ ಮಲ್ತುದು ಕನತೆ. ಇತ್ತೆ ನೇನು ಪೊಡಿ ಆಯಿನೆನ್ ಬನಲೆಗ್ ಪಾಡ್ದ್ ನೆಕ್ಕೊಂತೆ ಎಣ್ಣೆ ಮೈಪುಗ. ತಾರೆದ ಎಣ್ಣೆ ದೆತೊನೊಂದುಲ್ಲೆ ಯಾನ್. ನನ ನೇನು ಬೆಚ್ಚ ಮಲ್ಪುಗ. ಇತ್ತೆ ಎಣ್ಣೆ ಬೆಚ್ಚ ಮಲ್ತೊಂದುಲ್ಲೆ. ಎಣ್ಣೆನ್ ಇತ್ತೆ ಕೊದ್ಯೆರೆ ಯಾನ್ ಬುಡೊಂದುಲ್ಲೆ. ಉಂದು ಎಣ್ಣೆನ್ ಕೊದ್ಯನಗ ಯಾನ್ ಮೀಡಿಯಂ ಫ್ಲೇಮ್ ದೀದ್ ಕೊದ್ಯೊಂದುಲ್ಲೆ. ಬೊಕ್ಕ ಉಂದು ಎಣ್ಣೆ ಸಮ ಕೊದ್ಯೊಡು ಕೊದಿದ್ ಎಣ್ಣೆ ಕಪ್ಪು ಕಪ್ಪು ಆವೊಡು. ಸರಿ ಉಂದು ಕೊದ್ಯೊಂದು ಉಪ್ಪಡ್. ಎಣ್ಣೆ ಲಾಯ್ಕ್ ಕೊದ್ದಿಂಡ್. ನನ ಗ್ಯಾಸ್ ಆಫ್ ಮಲ್ತುದು ಎಣ್ಣೆನ್ ಚೌಲಿ ಆಯೆರೆ ಬುಡೊಡು. ಯಾನಿತ್ತೆ ನಿಕಲೆಗ್ ತೊಜಪಾಯೆರೆ ಒಂತೆ ಎಣ್ಣೆನ್ ಅರ್ತುದು ಗೆತೊಂದೆ ತೂಲೆ. ಲಾಯ್ಕ್ ಕಪ್ಪು ಕಪ್ಪು ಬೈದುಂಡು. ಇನ್ ಬೊಕ್ಕ ಬಾಟಲ್ಡ್ ಜಿಂಜ ದಿಯೋಲಿ. ಬೊಕ್ಕ ಈ ಎಣ್ಣೆ ಏತ್ ಸಮಯ ಮುಟ್ಟಲ ಉಪಯೋಗ ಮಲ್ಪೊಲಿ. ದಾಯೆ ಪಂಡ ಅವು ನಮ ನೀನು ತಪ್ಪುಲೇನು ಬೊಕ್ಕ ಐಲಿಯ ದೈನ್ ಪೂರ ನಮ ನುಂಗದ್ ಪೊಡಿ ಮಲ್ತ್ ಗೆತೊಂದ. ಅಂಚಾದ್ ಈತ್ ಸಮಯ ಮುಟ್ಟಲ ಐನ್ ಉಪಯೋಗ ಮಲ್ಪೊಲಿ. ಬೊಕ್ಕ ಪಜಿ ಪಜಿ ಪೂರ ಪಾಡ್ಂಡ ಬೇಗ ಎಣ್ಣೆ ಕಸಂಟು ಬರ್ಪುಂಡು. ಅಂಚ ನಿಕುಲೊರ ಈ ರೆಸಿಪಿನ ಟ್ರೈ ಮಲ್ಪುಲೆ. ನಿಕಲೆಗ್ಲ ಉಂದು ಉಪಯೋಗ ಆಪುಂಡು. ಅಂಚನೆ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you.